ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 21/10/25. ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೇನಿಕಲು ಸಂಗಮರು ಸೇವೆ ಮಲ್ಪಲೆ ಗಾಯನ ಯೋಗ್ಯ ಒಡಪುಂಡು ಸೇವೆ ಮಲ್ತದ್ದು ಕೂಡ ಭವಿಷ್ಯಡು ಪುರುಷೋತ್ತಮ ಆಪುನಡ್ದವರ ನಿಗಲು ಪೂಜೆಗೂ ಯೋಗ್ಯಾದ ಕೊಡ್ಪಾರು. ಪ್ರಶ್ನೆ: ವಾ ಕಾಯಿಲೆದ ಮೂಲಕ ಸಮಾಪ್ತಿಯನಗ ಬಾಬನ ಹೃದಯ ನೇರುವರು. ಉತ್ತರ: ದೇಹಾಭಿಮಾನದ ಕಾಯಿಲೆ. ಈ ದೇಹಾಭಿಮಾನದ ಕಾರಣನೇ ಮಾತವಿಕರಳು ಮಹಾರೋಗಿಯಾದ ಮಲ್ತು ಬಿಟ್ಟನು. ಈ ದೇಹಾಭಿಮಾನ ಸಮಾಪ್ತಿಯನಗ ನೆನಿಕಲು ಬಾಬನ ಹೃದಯ ನೇರುವರು. ರಡ್ಡು ಹೃದಯನಿ ಎರಡು ಬಂದಿತ್ತಂದ ವಿಶಾಲ ಬುದ್ಧಿದ ಕುಲಾದ ಜ್ಞಾನ ಚಿತ್ತತ ಮಿತ್ತುಕೊಳ್ಳಲಿ ಆತ್ಮಿಕ ಸೇವೆಡುಪ್ಪಲೆ ಬೊಕ್ಕ ವಾಣಿನ ಓದುನ ಜೊತೆಗೆ ಬಾಬನ ಎಡ್ಡೆ ನೆನಪು ಮಾಡ್ಕೊಳ್ಳಿ. ಗೀತೆ. ಲಕ್ಕಲೆ ಪ್ರಿಯತಮರೇ ಲಕ್ಕಲೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಗೀತೆನಿ ಕೇಂದ್ರರು. ಆತ್ಮಿಕ ಬಾಬಾ ಈ ಸಾಧಾರಣ ಪರತ್ತು ಶರೀರದ ಮೋನೆರ್ದು ಪನ್ಪೇರು. ಬಾಬಾ ತಿರುಪೇರಿಯನ್ ಪರತ್ತು ಶರೀರುಡು ಪರತ್ತು ರಾಜಧಾನಿಡು ಬರೋಡಾಪನು. ಇತ್ತೇನು ರಾವಣನ ರಾಜಧಾನಿಯಾದುಂಡು ಪರ ಶರೀರವಾದುಂಡು. ದೇಪಂಡ ಈ ಶರೀರದಂತೂ ಸುರುಕೆ ಒಂಜಿ ಆತ್ಮ ಪನ್ನ ಬ್ರಹ್ಮನ ಆತ್ಮ ಉಂಡು. ಯಾನ್ ಪರ ಶರೀರುಡು ಪ್ರವೇಶ ಮಲ್ಪೆ ಇಂದು ಎನ್ನ ಶರೀರ ಆದಿತ್ತಂಡ ಐಕ್ ಉದರಿತ್ತದು. ಎನ್ನ ಶರೀರ ಏಪಲ ಬದಲಾಪುಜಿ ಎಂಕ್ ಶಿವ ಬಾಬಾ ಬಂದು ಪನ್ಪೇರು. ಗೀತೆನಂತು ಜೋಕುಲು ಪ್ರತಿನಿತ್ಯಲಕ್ಕೇನು ಹೊಸ ಯುಗ ಪಂಡ ಹೊಸ ಪ್ರಪಂಚ ಸತ್ಯುಗ ಬತ್ತನು ಬಂದಿತ್ತಂಡ ಬತ್ತನು. ಇತ್ತೆ ಲಕ್ಕಲೆ ಬಂದು ಬಾಬಾ ಏರೆಗೆ ಪನ್ಪೇರು ಆತ್ಮಲೆಗು. ದೇವಂಡ ಆತ್ಮಲು ಘೋರ ಅಂಧಕಾರಡು ಜೈದಿರು. ತಿಳುವಳಿಕೆ ಎಂಚಿನಲ ಇಜ್ಜಿ ಬಾಬನೇ ತೆರೆಯೊಂದು ಜೇರು. ಇತ್ತೆ ಬಾಬಾ ಕೂಡ ಜಾಗೃತ ಆದ ಮಲ್ಪೆರ ಬೈದಿರು. ನಿಕ್ಲಿತ್ತೆ ಬೇಹದ್ದದ ಬಾಬನ ತೆರೆಯೊಂದರು. ಅರೆರ್ದು ಹೊಸ ಯುಗೊಟ್ಟು ಬೇಹದ್ದದ ಸುಖ ಪ್ರಾಪ್ತಿಯಾಗುವುದು. ಸತ್ಯಯುಗಕ್ಕೂ ಹೊಸತು ಬಂದು ಕಲಿಯುಗಕ್ಕೂ ಪರತು ಯುಗ ಬಂದು ಪನ್ಪೇರು. ಇನ್ನೇನು ವಿದ್ವಾಂಸರು ಪಂಡಿತ ಅಂಚಿನಕಲು ಏರ್ಲ ತಿರಿಯೊಂದು ಜೇರು. ಹೊಸ ಯುಗ ಕೂಡ ಎಂಚ ಪರತಾಪನು ಪಂಡದು ಎರಗಾಂಡಲ ಕೇಂಡರಡ ಅಕಲು ಏರ್ಲ ತಿರಿಪೇರೆ ಸಾಧ್ಯಜ್ಜಿ. ಇಂದು ಲಕ್ಷಾಂತರ ವರ್ಷದ ಪಾತೆರಾದೊಂಡು ಬಂದು ಪಣದು ಉಡ್ಪೇರು. ಇಂಕ್ಲು ಹೊಸ ಯುಗೊಡ್ದು ಪರತಿಗೊಕ್ಕು ಎಂಚ ಬೈದ ಪಂಡ ಸ್ವರ್ಗವಾಸಿಲು ಹಿಡ್ದು ನರಕವಾಸಿಲು ಪಂಡು ಎಂಚಾತ ಪನ್ಪನೇನು ನಿಕ್ಲಿತ್ತೆ ತೀರಿಯೊಂದರು. ಮನುಷ್ಯರು ಎಂಚಿನೆಲ್ಲ ತೆರೆಯೊಂದಿಚೇರು. ಏರ್ನ ಪೂಜೆ ಮಲ್ತೊಂದುಲ್ಲಿರೋ ಅಕಲನ ಚರಿತ್ರನೆಲ್ಲ ತೆರೆಯೊಂದಿಚೇರು. ಎಂಚ ಜಗದಂಬಿನ ಪೂಜೆ ಮಲ್ಪೇರು. ಅಂಡ ಆ ಜಗದಂಬೆಯರು ಪನ್ಪುನ ತಿಳುವಳಿಕೆನೆ ಹೆಚ್ಚು. ವಾಸ್ತವಡು ಮಾತೆಯರಿಗೆ ಅಂಬೆ ಪಂಡು ಬರಡಾಪನು. ಅಂಡ ಪೂಜೆ ಒರಿಯನನೆ ನಡಪುಜತ್ತೆ. ಪೂಜೆ ಒರಿಯನನೆ ನಡಪುಣತ್ತೆ. ಶಿವ ಬಾಬಾ ಒರಿಯನನೆ ಅವ್ಯಭಿಚಾರಿ ನೆನಪಾಡ್ತಾ ಉಂಡು. ಜಗದಂಬೆ ಒರಿಯಾದುಲ್ಲಿರು ಅಂಡ ಜಗದಂಬೆನ ತೆರಿ ಹೊಂದಿಸಿರು. ಮೊಗಲು ಜಗತ್ತದ ಅಂಬೆ ಪಂಡ ಅಪ್ಪೆ ಆದುಲ್ಲಿರು. ಬೊಕ್ಕ ಲಕ್ಷ್ಮಿ ಜಗತ್ತದ ಮಹಾರಾಣಿ ಆದುಲ್ಲಿರು. ಈತ ನಿಕಲಿಗೆ ಜಗದಂಬೆ ಏರು ಬೊಕ್ಕ ಜಗತ್ತದ ಮಹಾರಾಣಿ ಏರು ಪನ್ಪು ನಾವು ತೇರಿದುಂಡು. ಈ ಪಾತೆರನು ಏರ್ಲ ಏಪಲ ತೆರಿಯೋನು ಸೇರು. ಲಕ್ಷ್ಮಿನ ದೇವಿ ಬಂದಲ ಜಗದಂಬಿನ ಬ್ರಾಹ್ಮಣಿ ಬಂದಲ ಪನ್ಪೇರು. ಬ್ರಾಹ್ಮಣೇರು ಸಂಗಮೆಗೊಟ್ಟೆ ಉಪ್ಪೇರು. ಈ ಸಂಗಮೆಗೊನು ಏರ್ಲ ತೆರೆಯೊಂದಿಚೇರು. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಹೊಸ ಪುರುಷೋತ್ತಮ ಸೃಷ್ಟಿ ರಚನೆ ಅದುಂಡು. ತೂಡು ಪಂಡಿತನ ಸತ್ಯಯುಗೊಟ್ಟೆ ಪುರುಷೋತ್ತಮೆರು ತಿಕ್ಕುವರು. ಈ ಸಮಯಡು ನಿಕಲು ಬ್ರಾಹ್ಮಣರು ಗಾಯನ ಯೋಗ್ಯ ಆದುಳ್ಳರು. ಸೇವೆ ಮಾಡ್ತಂದುಳ್ಳರು ಕೂಡ ನಿಕಲು ಪೂಜೆಗೆ ಯೋಗ್ಯ ಆದುಪ್ಪರು. ಬ್ರಹ್ಮಗಾಂಡಲ ಈ ತೊಂಜಿ ಭುಜಕ್ಲನ್ನು ತೊಚ್ಚಿపోయారు. ఆయనేర్ದವರ ಜಗದಂಬೆಗೆ ದಯಗೆ ತೊಚ್ಚಿపోయారు. ಅರೆಗ್ಲ ಸಹ ಮಾತಿರ್ಲ ಜೋಕುಲತ್ತೆ
ಮಾತಾಪಿತರೆ ಪ್ರಜಾಪಿತಾಪಿರು ಜೋಕ್ಲೆಗೆ ಪ್ರಜಾಪಿತ ಬಂದು ಪನ್ಪುಜೆರು. ಲಕ್ಷ್ಮೀನಾರಾಯಣ ರೆಗ್ಲ ಸಹ ಸತ್ಯಗೊಟ್ಟು ಜಗತ್ಪಿತ ಜಗನ್ಮಾತೆ ಬಂದು ಪನ್ಪುಜೆರು. ಪ್ರಜಾಪಿತನ ಪುದರ್ ಪ್ರಸಿದ್ಧವಾದುಂಡು ಜಗತ್ತದ ಪಿತ ಬೊಕ್ಕ ಮಾತಾ ಒರಿಯಾದುಲ್ಲೇರು. ಒರಿನಕ್ಲು ಮಾತೆರ್ಲಕ್ನ ಜೋಕ್ಲಾದುಲ್ಲೇರು. ಅಜ್ಮೀರುಡು ಪ್ರಜಾಪಿತ ಬ್ರಹ್ಮನ ಮಂದಿರುಡು ಪೋನಗ ಬಾಬಾ ಬಂದು ಪನ್ಪೇರು. ತೇಬಂಡ ಬೇರು ಪ್ರಜಾಪಿತ ಆದುಲ್ಲೇರು. ಲೌಕಿಕ ಬಾಬಾ ಜೋಕ್ಲಿಗೆ ಜನ್ಮ ಕೊರ್ಪೇರು. ಆಯ್ನಿರ್ದವರಾರು ಅಲೌಕಿಕ ಅಥವಾ ಲೌಕಿಕ ಪ್ರಜಾಪಿತ ಇರು. ಬೇರು ಅಲೌಕಿಕ ಪ್ರಜಾಪಿತ ಆದುಲ್ಲೇರು. ಶಿವ ಬಾಬಾ ಮಾತ ಆತ್ಮದಲ ಬೇಹದ್ದದ ಅಪ್ಪ ಆದುಲ್ಲೇರು. ಈ ಅಂತರನು ನಿಗುಲು ಜೋಕ್ಲು ಬರೆಯೊಡಾಪುಂಡು ಜಗದಂಬೆ ಸರಸ್ವತಿ ಉರಿಯಾದುಲ್ಲೇರು. ಅಂಡ ದುರ್ಗ ಕಾಳಿ ಇಂಚನೆ ತೊಂಜಿ ಪುದರುಂಡಿದ್ದೇರು. ಅಂಬ ಬೊಕ್ಕ ಬಾಬಾಗ್ ನಿಕುಲು ಮಾತೆರ್ಲ ಜೋಕ್ಲಾದುಲ್ಲಾರು. ಮೊಕಲು ರಚನೆ ಎತ್ತೆ ಪ್ರಜಾಪಿತ ಬ್ರಹ್ಮನ ಮಗಲ ಸರಸ್ವತಿ ಆದುಲ್ಲೇರು. ಅರೆಗ ಅಂಬ ಬಂದು ಪನ್ಪೇರು. ಒರಿನ ಮಾತೆರ್ಲ ಜೋಕ್ಲಾದುಲ್ಲೇರು. ಮಾತೆರ್ಲ ದತ್ತು ಜೋಕ್ಲಾದುಲ್ಲೇರು. ಈ ತೊಂಜಿ ಜನ ಜೋಕ್ಲು ಎಂಚಾಯರೆ ಸಾಧ್ಯ. ಮೊಕಲು ಮಾತೆರ್ಲ ಮುಖ ವಂಶಾವಳಿ ಆದುಲ್ಲೇರು. ಮುಖವಂಶಾಲಿರ್ದು ಸ್ತ್ರೀನ್ ರಚನೆ ಮಲ್ಪೇರು. ಆಯ್ನಿರ್ದವರ ರಚಯಿತ ಇರು. ಬಾಬಾ ತಿರುಪೇರು ಬೇರು ಪಂಡ ಬ್ರಹ್ಮ ಎನ್ನ ರಾದುಲ್ಲೇರು. ಏನ್ ಬೇರ್ನ ಮೂಲಕ ನಿಗುಲು ಜೋಕ್ಲನ ರಚನೆ ಮಲ್ತದೆ ಮಾತೆರ್ಲ ದತ್ತು ಜೋಕ್ಲಾದುಲ್ಲರಿಂದು ಮುಖದ ಮೂಲಕ ರಚನೆಯಾದುಂಡು. ಆತ್ಮಲಂತೂ ಇತ್ತದೇ ಉಪ್ಪಿರು. ಆತ್ಮನು ದತ್ತು ಮಲ್ಪೋಡಾಪುಚಿ ನಿಗುಲು ಆತ್ಮಲು ಸದಾ ಎನ್ನ ಜೋಕ್ಲಾದುಲ್ಲರು ಅಂಡೈತೆನ ಯಾನು ಬತ್ತದ ಸಾಕಾರಡು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ದತ್ತು ಮಲ್ತನು. ಆತ್ಮಲನೆ ದತ್ತ ಮಲ್ತನು ಚೇರು ಸಾಕಾರಡು ಪುನಗ ನಿಕುಲು ಜೋಕ್ಲನ್ನು ದತ್ತ ಮಲ್ತನೆ. ಇದು ಮಸ್ತ್ ಸೂಕ್ಷ್ಮ ತೆರುವಿನಂಚಿನ ಪಾತೆರಾದನು. ಈ ಪಾತೆರನ್ನು ತೆರುವು ನೇರ್ದವರ ನಿಕುಲು ಲಕ್ಷ್ಮೀನಾರಾಯಣ ರಾಪರು. ಮೊಕಲು ಎಂಚಾಯರು ಪನ್ಪನೆ ನಾನು ತೆರಿಪದು ಕೊರ್ಪೆ. ಮೊಕಲು ಎಂಚಿನ ವಾ ಕರ್ಮ ಮಲ್ತಿನ ಕಾರಣ ವಿಶ್ವದ ಮಾಲೀಕಾಯರು ಪನ್ಪನೇನು ನಿಕುಲು ಪ್ರದರ್ಶನ ಸಹ ಪ್ರಶ್ನೆ ಮಲ್ಪೊಲಿ. ಮೊಕಲು ಈ ಸ್ವರ್ಗದ ರಾಜಧಾನಿ ನೆಂಚ ಪಡೆಯರು ಪನ್ಪನ ಅವು ನಿಕ್ಲೆ ತಿಳಿದಂಡು. ನಿಕ್ಲೆಡ್ಲ ಮಾತೆರ್ಲ ಯಥಾರ್ಥ ರೀತಿಡು ತೆರಿಪೇರು ಸಾಧ್ಯಜ್ಜಿ. ಏರಡ ದೈವಿ ಗುಣಗಳುಂಡೋ ಈ ಆತ್ಮಿಕ ಸೇವೆಡು ಉಪ್ಪರೋ ಅಕುಲೆ ತೆರಿಪೇರು ಸಾಧ್ಯ. ಮಸ್ತ್ ಜನ ಮಾಯದ ರೋಗಡು ತಿಕ್ಕಿದು ಬಿಡ್ದೇರು. ಮಸ್ತ್ ಪ್ರಕಾರದ ರೋಗಲುಂಡು. ದೇಹಾಭಿಮಾನಲ ಒಂಜಿ ರೋಗವಾದುಂಡು. ಈ ವಿಕಾರಲೆ ನಿಕ್ಲೇನು ಮಹಾರೋಗಿಯಾದ ಮಾತದು. ಬಾಬಾ ತೆರಿಪೇರು ಯಾರು ನಿಕ್ಲೇನು ಪವಿತ್ರ ದೇವತೆಯಾದ ಮಲ್ಪೆ ನಿಕ್ಲು ಸರ್ವಗುಣ ಸಂಪನ್ನೆರು ಪವಿತ್ರ ಆದುಲ್ಲೇರು. ಇತ್ತೆ ಪತಿತಾದ ಬುರ್ತಾರಿಂದೇನು ಬೇಹದ್ದದ ಬಾಬಾ ಪನ್ಪೇರು ಇಂದೆಟ್ಟು ನಿಂದನೆದ ಪಾತೆರಿಚ್ಚಿ. ಇಂದು ತೆರಿಪೋನ ಪಾತೆರಾದುಂಡು ಭಾರತವಾಸಿಲೆಗೆ ಬೇಹದ್ದದ ಬಾಬಾ ತೆರಿಪೇರು. ಏನು ಮುಲ್ಪ ಭಾರತಡು ಬರ್ಪೆ ಭಾರತದ ಮಹಿಮೆ ಅಂತೂ ಅಪರಮ ಪಾರ ಆದುಂಡು. ಮುಲ್ಪ ಬತ್ತದು ಬಾಬಾ ನರಕುನು ಸ್ವರ್ಗವಾದ ಮಲ್ಪೇರು. ಮಹಾತೆರೆಗ್ಲ ಶಾಂತಿನ ಕೊರ್ಪೇರು. ಐನರ್ದವರ ಇಂಚಿನ ಬಾಬನ ಮಹಿಮೆಲ ಮಸ್ತ್ ಅಪರಮ ಪಾರ ಆದುಂಡು. ಇಂದೇಕ ಅಂತ್ಯನ ಇಚ್ಚಿ ಜಗದಂಬೆ ಬೊಕ್ಕಾರ್ನ ಮಹಿಮೆಲ್ನ ಏರ್ಲ ತೆರೆಯೊಂದು ಚೇರು. ರಡ್ಡಿ ಜಂತ ಅಂತರನು ನಿಕುಲು ತೆರಿಪೋಲಿ. ಇಂದು ಜಗದಂಬೆನ ಚರಿತ್ರೆ ಅವು ಲಕ್ಷ್ಮಿ ಚರಿತ್ರೆಯಾದುಂಡು. ಈ ಜಗದಂಬೆನೆ ಕೂಡ ಲಕ್ಷ್ಮಿ ಆಪೇರು. ಕೂಡ ಲಕ್ಷ್ಮಿ 84 ಜನ್ಮರ್ದು ಬೊಕ್ಕ ಜಗದಂಬೆ ಆಪೇರು. ಚಿತ್ರೋನ್ಲ ಬೇತೆ ಬೇತೆಯಾದ ದೇವುಡು ಲಕ್ಷ್ಮಿಗೆ ಕಲಶ ದಿಕ್ಕುನು ಬಂದು ತೋಜ್ಪವೇರು. ಅಂಡ ಲಕ್ಷ್ಮಿ ಸಂಗಮಡು ಉಲ್ಪೊರ್ದು ಬತ್ತೇರು. ಲಕ್ಷ್ಮಿ ಅಂತೂ ಸತ್ಯೋಗೊಟ್ಟುಪ್ಪೇರು. ಇನ್ನು ಮಾತ ಪಾತೆರನು ಬಾಬಾ ತೆರಿಪೇರು. ಚಿತ್ರನು ಮಲ್ಪೇರೆ ಏರ್ಲ ನಿಮಿತ್ತ ಆದುಲ್ಲೇರು. ಅಕುಲು ವಿಚಾರ ಸಾಗರ ಮಂತನ ಮಲ್ಪೋರು. ಅಪಗ ತೆರಿಪದು ಗುರುಪಣವು ಸಹಜ ಆದುಂಡು. ಈತ ವಿಶಾಲ ಬುದ್ಧಿಪ್ಪೊಡು ಅಪಗನೆ ಹೃದಯ ನೀರುವೇರು. ಏಪ ಬಾಬನ ಎಡ್ಡೆ ನೆನಪು ಮಲ್ಪರು ಜ್ಞಾನ ಚಿತ್ತದ ಮಿತ್ತು ಕುಲ್ಲೋನುವರು. ಅಪಗನೆ ಬಾಬನ ಹೃದಯ ನೀರೇರು. ಏರು ಎಡ್ಡೆ ಮುರಳಿನ ಪನ್ಪೆರೋ ಅಕುಲು ಬಾಬನ ಹೃದಯ ತುಪ್ಪೇರು ಬಂದತ್ತು. ಬಾಬಾ ತೆರಿಪೇರು ನಂಬರೋರ್ ಪುರುಷಾರ್ಥದ ಅನುಸಾರ ಏಪ ದೇಹಾಭಿಮಾನ ಸಮಾಪ್ತಿಯಾಪನು ಅಪಗ ಅಂತಿಮೊಡೆಯನ್ನ ಹೃದಯ ನೀರೇರು. ಬಾಬಾ ತೆರಿಪದೇರು ಬ್ರಹ್ಮಜ್ಞಾನಿಲು ತತ್ವಜ್ಞಾನಿಲಡ ಲೀನಾಪನ ಪರಿಶ್ರಮ ಪಡ್ಪೇರು. ಅಣ್ಣ ಇಂಚ ಏರ್ಲ ಲೀನಾಯರು ಸಾಧ್ಯ ಬಾಕಿ ಪರಿಶ್ರಮ ಮಲ್ಪನ ಕಾರಣ ಎಡ್ಡೆ ಪದವಿನ ಪಡಿಪೇರತೆ. ಇಂಚಿಂಚಿನ ಮಹಾತ್ಮರುಪ್ಪೇರು. ಅಕ್ಲೇನು ಪ್ಲಾಟಿನಮ್ಡು ತುಲಾಭಾರ ಮಲ್ಪೇರು. ದೇಪಂಡ ಬ್ರಹ್ಮಡ ಲೀನಾಪನ ಪರಿಶ್ರಮ ಪಡ್ಪೇರತ್ತೆ. ಆಯ್ನದವರ ಅಕ್ಲನ ಪರಿಶ್ರಮಗೂ ಈ ರೂಪೋಡು ಫಲ ತಿಕ್ಕು. ಬಾಕಿ ಮುಕ್ತಿ ಜೀವನ್ಮುಕ್ತಿ ತಿಕ್ಕುಜಿ ನಿಕ್ಲು ಜೋಕ್ಲು ತೆರಿಯೊಂದರಿತ್ತೆ ಪರತ್ ಪ್ರಪಂಚ ಪೋಂಡು ಬಂದಿತ್ತನ್ನ ಪೋಂಡು.
ಇದೊಂಜಿ ಬಾಮನು ತಯಾರು ಮಲ್ತದೇರಂದಿತ್ತನ್ನ ಕೇವಲ ದಿವನ್ರೆಗಾದ ತಯಾರು ಮಲ್ತದೇರೆ ನಿಕ್ಲೆ ತೆರಿದಂದು ಪರತು ಪ್ರಪಂಚದ ವಿನಾಶಗಾದಿ ಬಾಂಬುಲು ಕೆಲಸಕ್ಕೆ ಬರ್ಕೊಂಡು ಮಸ್ತ್ ಪ್ರಕಾರದ ಬಾಂಬುಲುಂಡು ಪಾಪ ಜ್ಞಾನ ಬೊಕ್ಕ ಯೋಗವನ್ನು ಕಲ್ಪವಿರು 5 ಬೊಕ್ಕ ರಾಜರಾಜೇಶ್ವರಿ ಡಬಲ್ ಕಿರಿಂದಾಡಿ ದೇವಿ ದೇವತೆ ಅದು ಶ್ರೇಷ್ಠ ಪದವಿ ಓವು ಅದನ್ನು ಬ್ರಾಹ್ಮಣ ಸಿಕೆ ಮೆತ್ತುಪ್ಪುಂಡು ಶಿಕೆನೆ ಮಾತಿರ್ದಲ ಮೆತ್ತುಪ್ಪುಂಡು ಈತನಿಗಳು ಜೋಕುలను ಪತಿ ತೆರೆದು ಪಾವನ ಮಲ್ಪೆರೆ ಬೈದಿರು ಕೂಡ ನಿಗುಲ ಸಹ ಪತಿತ ಪಾವನಿಯಾದುಪ್ಪರು ಈ ನಶೆ ಉಂಡೆ ಎಂಗ್ಲು ಮಾತಿರನ ಪಾವನಾದು ಮಲ್ತದು ರಾಜರಾಜೇಶ್ವರಿ ಅದು ಮಲ್ತನುಲ್ಲೇನೆ ನಶೆಪ್ಪನಗ ಮಸ್ತು ಖುಷಿ ಟುಪ್ಪಿರು ತಮ್ಮ ಹೃದಯದ ಕೇನೊಲ್ಲ ಎಂಕುಲು ಏತು ಜನನು ಎಂಕುಲ್ಲ ಸಮಾನ ಮಲ್ತೊಂದುಲ್ಲ ಪ್ರಜಾಪಿತ ಬ್ರಹ್ಮ ಬೊಕ್ಕ ಜಗದಂಬೆ ರಡ್ಡು ಜನ ಸಹ ಒಂಜೇ ಸಮಾನಾದುಲ್ಲೇರು ಬ್ರಾಹ್ಮಣರನ್ನ ರಚನೆ ಮಲ್ಪೇರು ಶೂದ್ರರಿರ್ದು ಬ್ರಾಹ್ಮಣಾಪನ ಯುಕ್ತಿನ ಭಾವನೆ ತೆರಿಪದು ಬರ್ಪೇರು ಇಂದು ಒವ್ವೆ ಶಾಸ್ತ್ರೊಡಿಜ್ಜೆದು ಗೀತಯುಗವಾದುಂಡು ಕಲ್ಪದ ಪಿರೋಡ್ಲ ಸಹ ಮಹಾಭಾರತ ಲಡೈ ನಡೆದಿತ್ತಂದು ಐದವರ ರಾಜಯೋಗನು ಕೇವಲ ಒರಿಯ ಕಲ್ಪ ಎರೆ ಮನುಷ್ಯನ ಬುದ್ಧಿಡಿ ಕೇವಲ ಅರ್ಜುನ ಬೊಕ್ಕ ಕೃಷ್ಣನೇ ಒಪ್ಪೇರು ವಾಸ್ತವಡು ಮುಲ್ಪಂತು ಮಸ್ತ್ ಜೋಕುಲು ಓದುವೆರು ತೂಲೆ ಏತು ಸಾಧಾರಣ ರೂಪಡು ಕುಲ್ದೇರು ಎಂಚ ಎಳ್ಳೆ ಜೋಕುಲು ಆ ಈ ಪಣದು ಓದುವಿರತ್ತೆ ನಿಕುಲ ಸಹ ಕುಲ್ದರು ನಿಗಳಿಗೆ ಬಾಬಾ ಒಕ್ಕ ಆಸ್ತಿ ಬಂದು ಓದೊಂದುಲ್ಲೇರು ಬಾಬಾ ತೆರಿಪೇರಿ ಏನಾಡು ನೆನಪು ಮಾತಾಡ ನಿಕಲು ವಿಶ್ವದ ಮಾಲೀಕಾದುಪ್ಪರು ಓವಿ ಹಸುರಿ ಕರ್ಮ ಮಲ್ಪಡಿಸಿ ದೈವಿ ಗುಣಕಲಿಂದ ಹರಣೆ ಮಲ್ತೊಂಡಾಪುಂಡು ತುವನ್ಲೆ ಏನಾಡು ಹೂವೆ ಅವಗುಣಜ್ಜೆ ಯಾನ್ ನಿರ್ಗುಣಟು ಹೂವೆ ಗುಣಜ್ಜೆ ಬಂದು ಪನ್ಪೇರು ನಿರ್ಗುಣ ಆಶ್ರಮಲ ಉಂಡು ಅಂಡ ಅಕ್ಲೆಗ್ ಅರ್ಥ ಗೊತ್ತಿಸಿ ನಿರ್ಗುಣ ಪಂಡ ಏನಾಡ ಹೂವೆ ಗುಣ ಹೆಚ್ಚಿ ಬಂದರ್ಥ ಈತೆ ಗುಣವಂತ ಆದ ಮಲ್ಪ ನಾವು ಬಾಬನ ಕರ್ತವ್ಯನೇ ಅದೊಂದು ಬಾಬನ ಮಹಿಮೆದ ಟೋಪಿನ ತಮ್ಮ ಮಿತ್ತುದಿ ಒಂದಿರು ಬಾಬಾ ಈತೊಂಜಿ ಪಾತ್ಯನನ್ನು ತೆರಿಪವಿರು ಸಲಹೆ ಎಲ್ಲ ಕೊರ್ಪೇರು ಜಗದಂಬೆ ಬೊಕ್ಕ ಲಕ್ಷ್ಮಿನ ಅಂತರನ್ನು ಬರೆಯಲಿ ಸಂಗಮೆಗೊಟ್ಟು ಬ್ರಹ್ಮ ಸರಸ್ವತಿಲ ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣರಾದುಪ್ಪೇರು నేను తెరిపారగాది ఈ చిత్ర ఉండు ಸರಸ್ವತಿ ಬ್ರಹ್ಮನ ಮಗಳಾದುಲ್ಲೇರು ಮನುಷ್ಯರೆರ್ದು ದೇವತೆಯರ ಓದುವಿರು ನಿಕುಲಿತ್ಯ ಬ್ರಾಹ್ಮಣರಾದುಲ್ಲರು ಸತ್ಯುಗಿ ದೇವತೆಯಲ್ಲೂ ಸಹ ಮನುಷ್ಯರಾದುಲ್ಲೇರು ಅಂಡ ಆಕಳಿಗೆ ದೇವತೆ ಬಂದ ಪನ್ಪೇರು ಮನುಷ್ಯರು ಬಂದ ಪಂಡೆರಡಕನ ನಿಂದನೆ ಮಲ್ತೇಲು ಕಾಂಡು ಆಯ್ನೆರದವರ ಆಕಳಿಗೆ ದೇವಿ ದೇವತೆ ಅರ್ಥನ ಭಗವತಿ ಬಂದ ಪನ್ಪೇರು ಒಂಚು ವೇಳೆ ರಾಜರಾಣಿಗೆ ಭಗವತಿ ಬಂದು ಪಂಡೆರಡ ಕೂಡ ಪ್ರಜೆಕುಲಿಗಳ ಪನೋಡಾಪು ಆಯ್ನೆರದವರ ಆಕಳಿಗೆ ದೇವಿ ದೇವತೆಯಲ್ಲಿ ಬಂದು ಪನೋಡಾಪು ತ್ರಿಮೂರ್ತಿದ ಚಿತ್ರಗಳು ಉಂಡು ಸತ್ಯಗೊಟ್ಟು ಕೆಲವರೇ ಮನುಷ್ಯರುಪ್ಪೇರು ಕಲಿಯುಗೊಟ್ಟು ಎರಡ ಎತ್ತೊಂಚು ಜನಸಂಖ್ಯೆ ಉಂಡು ಇನ್ನು ಎಂಚ ತೆರಿಪವನು ಇಂದೇಕಾದೆ ಗೋಳದ ಚಿತ್ರ ಅವಶ್ಯವಾದ ಬೋಡು ಪ್ರದರ್ಶನದ ಇತ್ತೊಂಚಿ ಮಂದಿರನು ಈತೊಂಜಿ ಜನನು ಲೆಪ್ಪವೇರು ಅಂಡ ಕಲೆಕ್ಟರ್ ಇಂಚಿನಕ್ಲಿಗೆ ಏಪಲ ಏರ್ಲ ನಿಮಂತ್ರಣ ಕೊರ್ತಿಸರು ಆಯ್ನೆರದವರ ಇಂದೆತ್ತ ಬಗ್ಗೆ ವಿಚಾರ ಮಲ್ಪಡಾಪು ಇಂದೆಟ್ಟು ಮಸ್ತ್ ವಿಶಾಲ ಬುದ್ಧಿ ಬೋಡು ಬಾಬಾಗ್ ಮಸ್ತ್ ಗೌರವ ಕೊರಡು ಹುಸೇನನ ಕುದುರೆನ ಎತ್ತೊಂಜಿ ಶೃಂಗಾರ ಮಲ್ಪೇರು ಕುದುರೆ ಏತು ಮಲ್ಲಾದುಪ್ಪುಂಡು ಆಯ್ತ ವಸ್ತ್ರ ಏತು ಎಲ್ಲಿ ಆದುಪ್ಪುಂಡು ಆತ್ಮ ಸಹ ಏತು ಎಲ್ಲೆ ಬಿಂದು ಆದುಂಡು ಆಯ್ತ ಶೃಂಗಾರ ಏತು ಮಲ್ಲಾದುಂಡು ಇಂದು ಅಕಾಲ ಮೂರ್ತಿದ ಸಿಂಹಾಸನತ್ತೆ ಸರ್ವವ್ಯಾಪಿ ಪನ್ಪನ ಪಾತ್ರನು ಗೀತೆರ್ದು ತಂದೇರು ಬಾಬಾ ತೆರಿಪೇರಿಯನ ಆತ್ಮಲಿಗೆ ರಾಜಯೋಗನು ಕಲ್ಪವೇ ಆಯ್ದವರ ಸರ್ವವ್ಯಾಪಿಯರೇ ಎಂಚ ಸಾಧ್ಯ ಅಪ್ಪ ಶಿಕ್ಷಕ ಗುರುಕುಲು ಎಂಚ ಸರ್ವವ್ಯಾಪಿಯಾದುಲ್ಲೇರು ಯಾನ್ ನಿಕ್ಲ ಬಾಬಲಾದುಲ್ಲೆ ಜ್ಞಾನ ಸಾಗರಳಾದುಲ್ಲೆ ನಿಕ್ಲು ಚರಿತ್ರೆ ಭೂಗೋಲು ತೆರೆಯೊಂದರಡ ಬೇಹತ್ತದ ರಾಜ್ಯ ದಿಕ್ಕುನು ದೈವಿ ಗುಣಗಳೆಲ್ಲ ಧಾರಣೆ ಮಲ್ಪುಂಡು ಮಾಯ ಒರವನೆ ಮೊಂಕೊಂಡು ಪತ್ಪುಂಡು ನಡವಳಿಕೆ ಹಾಳಾಪುಂಡು ಅಪಗ ಬಾಬಾ ಎಂಕ್ಲೆರ್ದು ತಪ್ಪಾದು ಪೋಂಡು ಎಂಕ್ಲು ಮೋನೆ ಕಪ್ಪು ಮಲ್ತೊಂಡ ಪಂದು ಬಾಬಾಗ ಪತ್ರ ಬರೆಪೇರು ಮುಲ್ಪಂತು ಪವಿತ್ರತೆಯನ್ನು ಕಲ್ಪದ ಕೊರಡಾಪು ಕೂಡ ಒಂಜಿ ವೇಳೆ ಎರಾಂಡಲ ಬೂ ಎರಡಾಯ್ತು ಬಾಬಾ ಇಂಚಿನ ಮಲ್ಪೇರು ಸಾಧ್ಯ ಇಲ್ಲಲು ಜೋಕುಲು ಹಾಳಾದು ಪೋಪೇರು ಮೋನೆ ಕಪ್ಪು ಮಲ್ತು ನೇರು ಪಂದಿತ್ತಂಡ ನಿಕ್ಲು ಉಪ್ಪು ನೆಡ್ದಲ ಸೈಕುನೇ ಲೇಸು ಪಂದು ಮಾತಾಪಿತ ಪನ್ಪೇರು ಬೇಹದ್ದದ ಬಾಬಾ ಭಲೆ ನಾಟಕನು ತೆರಿಯೊಂದೇರು ಆಂಡಲ ಸಹ ಇಂಚೆನೆ ಪನ್ಪಿರತ್ತೆ ನಿಕ್ಲು ಬೇತಕ್ಲಿಗೆ ಶಿಕ್ಷಣನು ಕೊರ್ಲೆ ನಿಕ್ಲೆ ಬೂರೋರಂದಿತ್ತಂಡ ಒಂಜೇಕ 1000 ಪಟ್ಟು ಪಾಪಾಪನು ಅಪ್ಪ ಪನ್ಪೇರು ಮಾಯ ಪೆಟ್ಟುಕೊಂಡು ಬಂದು ಮಾಯ ಈ ರೀತಿ ಪೆಟ್ಟನು ಕೊರಪುಂಡು ಒರಾಣಿ ಬುದ್ಧಿನೇ ಭ್ರಷ್ಟ ಮಂತು ಕೊಡ್ಪುಂಡು
బాబా మస్తు తెరిపోయారు, కన్నులు మస్తు మోసగారాదు, ఏపలు ఓవేవి కర్మములు పొర్చి ಬಿರುಗಾಳಿಯಲ್ಲಿ ಮಸ್ತ್ ಬರ್ಕೊಂಡು ದಯಪಂಡಲ ಅಡೈದ ಮೈದಾನೋಡುಲ್ಲರತ್ತೆ ಎಂಚಿನಾಪನ್ ಪಂದ ತೆರಿಯುನ ನೆಚ್ಚಿ ಮಾಯ ಪೆಟ್ಟಿನ ಕೊಟ್ಟು ಬಿಡ್ಕೊಂಡು ನಿಗ್ಲಿತ್ತೆ ಏತು ಬುದ್ಧಿವಂತ ಆದುಲ್ಲರು ಆತ್ಮನೇ ಬುದ್ಧಿವಂತ ಆಪನತ್ತೆ ಆತ್ಮನೇ ಬುದ್ಧಿಹೀನ ಆದಿತ್ತು ನಿತ್ಯ ಬಾಬಾ ಬುದ್ಧಿವಂತ ಆದ ಮಲ್ಪೇರು ಮನುಷ್ಯರು ಮಸ್ತ್ ದೇಹಾಭಿಮಾನುಡುಳ್ಳೇರು ಎಂಕ್ಲು ಆತ್ಮ ಆದುಲ್ಲ ಬಾಬಾ ತೆರಿಪೋಯರು ಜೋಕ್ಲೆ ಓವೇ ವಿಕಾರದ ಪಾತೆನೆ ಕೆಬಿಟ್ಟಿಕೆ ನೋಡ್ಸಿ ಬಾಬಾ ವಿಶ್ವದ ಮಾಲೀಕ ಆದ ಮಲ್ಪೇರು ಗುರಿ ಮಸ್ತ್ ಉನ್ನತವಾದೊಂದು ಸಾವು ಕೈತಲ್ ಬಣ್ಣಗನಿಕ್ಲೆಗೆ ಮಸ್ತ್ ಪೋಡಿಗೆ ಮನುಷ್ಯರು ಸೈಪುನ ಸಮಯಡು ಮಿತ್ರ ಸಂಬಂಧಿಲ ಅಕ್ಲೆಗೆ ಭಗವಂತನ ನೆನಪು ಮಲ್ಪುಲೆ ಅತ್ತಂದ ತಮ್ಮ ಗುರು ಇಂಚಿನಕ್ಲೆ ನೆನಪು ಮಲ್ಪುಲೆ ಬಂದು ಪನ್ಪೆರತ್ತೆ ದೇಹದಾರಿನ ನೆನಪು ಮಲ್ಪುನೇನು ಕಲ್ಪವಿರು ಮುಲ್ಪ ಪಾಪ ತೆರಿಪವರು ಜೋಕ್ಲೆ ಏನ ನೋಡಿಯನ ನೆನಪು ಮಲ್ಪುಲೆ ಇದು ನಿಕ್ಲು ಜೋಕುಲ್ನ ಬುದ್ಧಿಡೆ ಉಂಡು ಬಾಬಾ ಆಜ್ಞೆ ಮಲ್ಪೇರು ಏನ ನೋಡಿಯನ ನೆನಪು ಮಲ್ಪುಲೆ ದೇಹದಾರನ ನೆನಪು ಮಲ್ಪೊಚ್ಚಿ ಅಪ್ಪ ಅಮ್ಮಲ ಸಹ ದೇಹದಾರಿ ಆದುಲ್ಲಿರುತ್ತೆ ಯಾನಂತೂ ವಿಚಿತ್ರ ಆದುಲ್ಲೆ ವಿದೇಹಿ ಆದುಲ್ಲೆ ಬೇರಡ ಕುಲ್ದು ನಿಕ್ಲಿಗೆ ಜ್ಞಾನವನ್ನು ಕೊರಪೆ ನಿಕ್ಲಿತ್ತೆ ಜ್ಞಾನ ಯೋಗವನ್ನು ಕಲ್ಪವರು ಜ್ಞಾನ ಸಾಗರ ಬಾಬನ ಮೂಲಕ ಎಂಕುಲು ರಾಜರಾಜೇಶ್ವರಿಯರೇ ಜ್ಞಾನನು ಕಲ್ತೊಂದುಲ್ಲ ಬಂದ ನಿಕ್ಲು ಮನ್ಪರು ಜ್ಞಾನ ಸಾಗರನು ಜ್ಞಾನನು ಕಲ್ಪವಿರು ಜ್ಞಾನ ರಾಜಯೋಗನು ಕಲ್ಪವಿರು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಭಾವನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಬುದ್ಧಿವಂತಾದ ಮಾಯದ ಬಿರುಗಾಳಿಯದ್ದು ಏಪಲ ಸೋಪೊಚ್ಚಿ ಕಣ್ಣಲು ಮೋಸ ಮಲ್ಪುಂಡು ಐನೇರದವರ ನಿಕ್ಲಿನ ರಕ್ಷಣೆ ಮಲ್ಪುಂಡು ಒವ್ವೇ ವಿಕಾರಿ ಪಾತ್ರನು ಈ ಕೆಬಿಟ್ಟು ಕೇಂದ್ರ ಬಲ್ಲಿ ರಡ್ಡು ತಮ್ಮ ಹೃದಯಡು ಕೇನೊಲ್ಲೆ ಎಂಕುಲು ಏತು ಜನನು ಎಂಕುಲ ಸಮಾನ ಮಲ್ತುಂದುಲ್ಲ ಮಾಸ್ಟರ್ ಪತಿತ ಪಾವನೆಯಾದ ಮಹಾತಿರನ ಪಾವನ ಪಂಡ ರಾಜರಾಜೇಶ್ವರಿ ಯಾದ ಮಲ್ಪುನ ಸೇವೆ ಮಲ್ತುಂದುಲ್ಲೇನೆ ಎನಡ ಒವ್ವು ಅವಗುಣಜ್ಜೆ ಓಡಿ ಮುಟ್ಟ ದೈವಿ ಗುಣಗಳನ್ನು ಧಾರಣೆ ಮಲ್ತುಂದುಲ್ಲೆ ವರದಾನ ಪ್ರತಿ ಸಂಕಲ್ಪ ಬೊಕ್ಕ ಕರ್ಮನು ಶ್ರೇಷ್ಠ ಬೊಕ್ಕ ಸಫಲ ಮಲ್ತೊನ್ನಂಚಿನ ಜ್ಞಾನ ಸ್ವರೂಪ ತಿಳುವಳಿಕೆ ಅಸ್ತ ಭವ ಏರು ಜ್ಞಾನ ಸ್ವರೂಪ ತಿಳುವಳಿಕೆ ಅಸ್ತಾದ ಒವ್ವೇ ಸಂಕಲ್ಪ ತನ್ನ ಕರ್ಮ ಮಲ್ಪೇರು ಅಕಲು ಸಫಲತಾ ಮೂರ್ತಿ ಆಪೇರು ಹಿಂದೆ ತಾನೇ ನೆನಪಾರ್ಥ ಭಕ್ತಿ ಮಾರ್ಗೋಡು ಕಾರ್ಯ ಸುರು ಮಲ್ಪನ ಸಮಯಡು ಸ್ವಾಸ್ತಿಕ ಬರಪೇರು ಬೊಕ್ಕ ಗಣೇಶಗೆ ನಮಸ್ಕಾರ ಮಲ್ಪೇರು ಈ ಸ್ವಾಸ್ತಿಕ ಸ್ವಸ್ಥಿತಿಟ್ ಸ್ಥಿತಾಪನಂಚಿನ ಗಣೇಶ ಜ್ಞಾನ ಪೂರ್ಣ ಸ್ಥಿತಿತ ಸೂಚಕಾದನು ನಿಕುಲು ಜೋಕುಲು ಏಪ ಸ್ವಯಂ ಜ್ಞಾನ ಪೂರ್ಣಾದ ಪ್ರತಿ ಸಂಕಲ್ಪ ತನ್ನ ಕರ್ಮ ಮಲ್ಪರ ಬಗ ಸಹಜವಾದ ಸಫಲತಾದ ಅನುಭವ. ಸ್ಲೋಗನ್ ಬ್ರಾಹ್ಮಣ ಜೀವನದ ವಿಶೇಷತೆಯಾದೊಂದು ಖುಷಿ ಆಯ್ನೆರ್ದವರ ಖುಷಿತ ದಾನ ಮಲ್ತೊಂದು ಬೋಲೆ. ಅವ್ಯಕ್ತ ಸೂಚನೆ ಸ್ವಯಂನ ಬೊಕ್ಕ ಸರ್ವೇರ್ನ ಪ್ರತಿ ಮನಸ್ಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪುಲೆ ಎಂಚ ಏರೆ ಶಾಂತಿದ ಸಾಧನ ಉಪಯೋಗ ಮಲ್ತಿರಡ ಸುರುಕು ಚಕ್ಕು ಮಲ್ಪನಕುಲು ಲೈಟ್ ಉಂಡತ್ತೆ ಈ ರೀತಿ ಏಪ ಯೋಗದ ಶಕ್ತಿದ ಗುಣತ್ತ ಪ್ರಯೋಗ ಮಲ್ಪರ ಸುರುಕು ಚಕ್ ಮಲ್ಪಲೆ ಮೂಲ ಆಧಾರ ಆತ್ಮಿಕ ಶಕ್ತಿ ಪರಮಾತ್ಮ ಶಕ್ತಿ ಬೊಕ್ಕ ಲೈಟ್ ಸ್ಥಿತಿ ಉಂಡೆ ಒಂಜು ವೇಳೆ ಸ್ಥಿತಿ ಬೊಕ್ಕ ಸ್ವರೂಪ ಡಬಲ್ ಲೈಟ್ ಇತ್ತಂದ ಪ್ರಯೋಗದ ಸಫಲತೆ ಮಸ್ತ್ ಸಹಜವಾದ ಪಡೆವಲಿ. ಓಂ ಶಾಂತಿ.